ಗಾಯ್ಸ್ ಬಿನ್ನೆರೆ ಬತ್ತಿನ ಗೌಜೀಡು ದಿನನೆ ಪೋಪುಜಿ ಡೇಟ್ 2 ಇನ್ ಅಜ್ಜಿ ಮನೆ ಅಂಚ ಇನಿ ಎಂಕಲ್ನ ಬಿನ್ನೆರದ ಬತ್ತೇರಿ ಇಲ್ಲಡೆಗೆ ಅತ್ತಿಗೆನಗಲು ಇನಿ ಮಾತೆರೆಗೆ ಗಮ್ಮತ್ತುಂಡು ಅಂಚಿತ್ತೆ ಜೋಕುಲು ಪೂರ ಚಾಪಾರ ಅಂದುಲ್ಲೇರು ಬೊಕ್ಕ ಇನಿತ್ತ ಗಮ್ಮತ್ ಆದುಂಡು ಬೊಕ್ಕ ಇನಿ ಒಂಜಿ ಕಮ್ಮಿಟಲ್ಲಿ ಒಂಜಿ 20-25 ಜನ ಸೇರ್ಪೇರಿ ಇಲ್ಲಲು ಅಂಚ ಅದೇನು ನಿಗ್ಲೊಟ್ಟಿಗೆಲ್ಲ ಶೇರ್ ಮಾಡ್ಬೇಕಂದು ಅಂಚಿತ್ತೆ ಚಾಪಾರ ಅಂದುಲ್ಲೇರು ಮಾತ ಗಾಯ್ಸ್ ಇನಿ ಚಾಗ ಎಂಕಲೆಗೆ ಪಲಾವು ನೀ ಮಾಂತ ಒಟ್ಟಿಗೆ ಕೊಲ್ಲೊಂದು ಚಾಪಾರ ಅಂದುಲ್ಲ ಮಾಂತ ನೊಟ್ಟು ಕೊಲ್ಲೊಂದು ಏನಿಲ್ಲ ಚಾಪಾರ ಅಂದುಲ್ಲ ಚಾಗ ಪಲಾವು ಗಾಯ್ಸ್ ಇನಿ ಗಮ್ಮತ್ಗೆ ಎಂಕಲೆಗ್ ಕೋರಿ ಪಂಜಿ ಬುಕ್ಕ ಸುಮಾರು ಐಟಮ್ ಪೂರ ಆರುಂಡು ಅಂಚಿತ್ತೆ ಪೇಟೆಗೆ ಬಿದಾಡ್ನಾಗ ಮಾಂತ ಮರ್ಮಲ ಅಡ್ಕನಾಗಲಿ ಏನು ಬರ್ಪೆ ಅಂದೆ ಅಂಚಿತ್ತೆ ಮಾಂತ ಬಲೆ ಬಂಡತ್ತು ಮಾಂತನೈತೆ ನಡ್ಪದಲ್ಲೇ ತೊಗೊಂದಿಲ್ಲೆ ಅಂಚಿತ್ತೆ ಎಂಕಲ ಮಾಂತ ಕೋರ್ತಂಗಡಿಗೆ పోಂದಿಲ್ಲ ನಾನಲ್ಲ ಚಾಕ್ಲೇಟ್ ಉಂಡು ಅಲ್ಲಿ ಜಲ್ ಚಾಕ್ಲೇಟ್ ಬುರ್ದಾಲಿ ಜಲ್ ಕೋರ್ತ ತುಂಡು ಅಂತ ಇಕ್ಕು ನನಗೆ ಚಾಕ್ಲೇಟ್ ಬುರಿ ಜಲ್ ನಾನು ಕೋರ್ತಂಗಡಿಗೆ ಎತ್ತದ ಅರ್ಧ ಬರ್ತ ಬೋರ್ಚಿ ಬಂಟಜ್ಜಿ ಅವೇ ಮಾಮಟ ಬರ್ಲಿ ಅರ್ಧ ಎತ್ತೋರ್ ಬೇರೆ ಒಟ್ಟಿಗೆ ಒಟ್ಟಿಗೆ ಅಂಚ ಕಾಯಿಸುತ್ತೆ ಕೋರಿ ಬುರದೇ ತೊಂದ್ರೆ ಎಂಕಲ್ಲ ಇಲ್ಲಲ್ದ ಅಂಚಿ ಬರೋದಿಲ್ಲ ಮುಗ್ಲೆ ಜ್ಯೂಸ್ ಪೂರ ಬರ್ತಿದ್ದೆ ಗಮ್ಮತ್ ಆತನೆ ಹಾಂ ಸರ್ ಕೊಕ್ಕದು ಬರ ತುಂಡು ಮಾತ್ರನಾ ಗಾಯ್ಸ್ ಕೋರಿ ಪೂರ ಬತ್ತ ರೆಡಿ ಆತಂಡು ಇತ್ತೆ ಗಮ್ಮತ್ ಕತ್ತಲೆಗೆ ಮಧ್ಯಾಹ್ನದ ಹೊತ್ತೆ ಗಾಯ್ಸ್ ಜೋಕ್ಲು ಪೂರ ಇತ್ತೆ ಟೀ ತೊಗೊಂದುಲ್ಲೇರು ಅಂಚ ಜೋಕ್ಲೆನ ಅಮ್ಮನಗ್ಲ ಮೂಲಿತ್ತೆ ಪಂಜಿ ರಿಪೇರಿ ಅಂದೊಂದುಲ್ಲೇರು ಅತ್ತಿಗೆ ಪಂಜಿನ ಪರ ಇದು ಪಂಜಿನ ಪರ ಏನು ಕಚ್ಪೀನ್ ಮುನ ಏನು ವಿಚಾರ ಜೋಕ್ಲು ಬೇಳೆ ಅನ್ಪರ ಕೊಡ್ಪಿಚಾರ ನಂದು ಜೋಕ್ಲಿಗೆ ಫ್ರೂಟ್ಸ್ ಕೊಡೋದಿಲ್ಲ ಫ್ರೂಟ್ಸ್ ನಂದಿತ್ತು ನಂದ ಜೋಕ್ಲು ಆಗ್ಲೇ ನಾ ತೆಗಿಸ್ತಿರ್ತೀನಿ ನಂದು ಪಂಜಿಗೆ ಪೂರ ಮಸಾಲ ಪೂರ ಇತ್ತೆ ಕಡೆ ಒಂದುಳ್ಳೇರು ಬುಕ್ಕ ಕೆಲವು ಮಸಾಲ ಪೂರ ರೆಡಿ ಆತಿತ್ತೆ ಮೂಲು ಸೆಟ್ ಮಾಡ್ತದ ಇರ್ತೀರಿ ಇದನ್ನೈತೆ ಪಂಜಿಗೆಲ್ಲ ಕೋರಿಗೆಲ್ಲ ಮಿಕ್ಸ್ ಆವು ಬುಕ್ಕ ಜೋಕ್ಲು ಪೂರ ಟಿವಿ ತೂವಂತು ಫ್ರೂಟ್ಸ್ ತಿನ್ನೋಂತು ಗೊಬ್ಬೊಂದುಳ್ಳೇರು ಮಲ್ಟಿ ಟಾಸ್ಕಿಂಗ್ ಆಗುಂಡು ಗಾಯ್ಸ್ ಅಡುಗೆಗೆ ಒಂತೆ ಐಟಮ್ ಬಾಕಿ ಅನ್ಕೊಂತಾರ್ರಾಗ ಒಂದು ತಾರೆ ತೆಣ್ಣೆ ಬೊಕ್ಕ ಕೊತ್ತಂಬರಿ ಸೊಪ್ಪು ಒಂದು ಪೂರ ಅಂಚೆನ ಪೇಟೆಗೆ ಬತ್ತೆ ಮೂಲು ಸಾಗರ್ಲ ದಿಕ್ಕಿ ಅಂದಿತ್ತೆ ಸಾಗರ ರೈಲು ಬಂದಿಲ್ಲ ಕಿರ್ಪಿತೈತೆ ನನಗೆ ಗಾಯ್ಸಿತ್ತೆ ಎಂಕಲೆಗೆ ಐಟಮ್ ಪೂರ ಪರ್ಚೇಸ್ ಆತಾಂಡು ಎಣ್ಣೆ ಬುಕ್ಕ ಕೊತ್ತಂಬರಿ ಸೊಪ್ಪು ಪೂರ ಮೂಲು ಸಾಗರ್ ಬುಕ್ಕ ಆದಿ ಪೂರ ದಿಕ್ಕಿ ಹಾಯ್ ಬಣ್ಣಾದಿ ಹಾಯ್ ಸಾಗರ್ ಅಲ್ಲುಲ್ಲಿ ನಂಬೇನ್ ತೂಲ ತುಗ ಐಟ್ ದಾಲಿಜ್ಜಿ ಅವು ಕೊತ್ತಂಬರಿ ಸೊಪ್ಪು ಮೇ ತುಗ ತುಂಬ ಮಾಮಗೊಂಜಿ ಬರಲಿ ಮಾಮಗ ಬಡ್ಡ ಆತ ನಿಮ್ದು ಜೋಕ್ಲೇಟ್ ತೆಲ್ಲೆ ಮಾವು ಏ ಅರ್ಧ ಎಂದ ಕಲ್ಲ ತೀಡರಿ ಜೇ ಮಾಂತ ಒಟ್ಟೆ ಅನ್ಬೇರಿ ಪೂರ ಪೇಟೆಡ್ ಬಣ್ಣಗೊಂತೆ ಲಾಳಿ ಬರಗೊಂತತ್ತೆ ಜೋಕ್ಲಿಗೆ ಬುಕ್ಕ ಪೇಟೆಗೆ ಹೋತು ಬಣ್ಣಗ ನಮ್ಮ ಪಂಜಿ ಕಚ್ಪುರ ರೆಡಿ ಆತಂದೆ ಪಂಜಿ ಕಚ್ಪುರ ರೆಡಿ ಇಂದು ನಮ್ಮ ದಿಕ್ಕೆಲು ತೊಜ್ಜಿ ಎರಡಡ್ಲಕ್ಕೊಡು ಜೋಕುಲು ಅವಿರಿ ಪಂಜಿ ಕಚ್ಪುರ ರೆಡಿ ಇತ್ತೆ ತೊಜ್ಜಿ ಬುಕ್ಕ ಏನು ಬಟ್ಟಲ್ಟ ಬರ್ತಾ ಹೋಗ್ಬೇ ನಿಗ್ಲೆ ಒಂದು ಆಯ್ತು ಇಡ್ಲಿಗ ಒಂದು ಇಡ್ಲಿಗೆ ರೆಡಿ ಆಗೋದುಂಡು ಹಾಯ್ ಗೈಸ್ ನಮ್ಮ ಇತ್ತೆ ಪಲಾವ್ ತೈರೆ ಕೊಯ್ಯರ ಗುಡ್ಡೆಗೆ ಪೋಂದಿಲ್ಲ ಪಲ್ಲೆ ಏರ್ ಬೆತ್ತಡಿ ಬರೀರಲ್ಲಿ ಇருந்து ಗಾಯ್ಸ್ ಇಜ್ಜಿನ ತೈರ ಕೊಯ್ಯರ ಎಂಕಲ ಗುಡ್ಡೆಗೆ ಗೊತ್ತಾ ಕ್ರೌಡ್ದು ಒಲಿ ಇಜ್ಜಿನ ತೀರ ನಾಡ್ರಾಗ ಫುಲ್ಲು ಜನ ಉಂಡು ಗಾಯ್ಸ್ ದಿಸ್ ಇಸ್ ಕಾಲ್ಡ್ ಇಜಿನ್ ಒಂದು ಪಲಾವ್ ತೀರೆ ಇಂದಿತ್ತೆ ಎಂಕಲೆಗೆ ತಿಕ್ಕದನು ನಾಡ್ತೆ ಅಂಚೆತ್ತೆ ಕೊಯ್ಯರ್ಗಿತ್ತೆ ಮೂಲು ಜನ ಉಂಡು ಮಸ್ತ್
ಬೊಕ್ಕ ಇತ್ತೆ ಮಾಂತದೇನು ಕೊಯ್ತಿ ಇಲ್ಲಗ ಪೋಯಿ ಇತ್ತೆ ದೊಂಬುಗ ಮಾಂತ ಎಂಕಲ ಕಪ್ಪಾಪ ನನ್ನದುಲ್ಲೇರೆ ಮಾಂತ ಇಲ್ಲೇ ಜೋಕ್ಲಿ ಇಪ್ಪುನ ಅತ್ತೆ ಅಲ್ಲಿ ತೋಲಿ ಅತ್ತಿಗೆನೆ ಜೋಕ್ಲು ಪೂರ ಬತ್ತೇರು ಗುಡ್ಡೆಗೆ ತೂವೆರೆಗೆ ಎಂಕಲ್ನ ಪಣದೋಲಿ ನಾ ಗೈಸ್ ಪಲಾವ್ ತೈರೆ ಪೂರ ಕೊಯ್ತಾಂಡೆ ಇತ್ತೆ ನಮಿಲ್ಲಡೋಕ ಗೈಸ್ ಎಂಕಲ ಗುಡ್ಡೆರ್ತು ಬತ್ತಾಂಡೆ ಇತ್ತೆ ಮಾಮ ತಾರ ಕೊಲ್ಲನಲ್ಲರು ಪೂರ ಆತಿತ್ತೆ ಒಣಸಗ್ ರೆಡಿ ಆವೊಂದುಂಡು ಕಾಯ್ತಿತ್ತೆ ಎಂಕಲ ಅತ್ತಿಗೆ ಬೊಕ್ಕ ಮರ್ಮಲಾಡಿಕನಗಳು ಪೂರ ಸೇರ್ತು ಒಟ್ಟಿಗೆ ಉಂಡೋದಿಲ್ಲ ಪೂರೊಗ್ಗ ನೋಡು ಪೂರ ಒಣಸಗ್ ಮಣ್ಣಿತ ಪೂರೊಗ್ಗ ನೋಡ್ಬೇಕ ಗಾಯ್ಸ್ ಎಂಕಲ್ನ ಸಮ್ಮರ್ ವೆಕೇಶನ್ಗೆ ಅಜ್ಜಿ ಕಡೆಗೆ ಬತ್ನ ಪುಳ್ಳಿ ಅಡ್ಕ್ಲೇನ್ ತೋಲೆ ಈ ಕೋಡಿ ಇರ್ತು ಶುರುವಾಂಡ ಇಂಚವತ್ತು ಈ ಕೋಡಿ ಮುಟ್ಟಲೊಳ್ಳೇರು ನಾನೆಲ್ಲ ದೆಟ್ಟೊಂಜಿ ಕಮ್ಮಿ ನಂಡ ಒಂಜಿ 4-5 ಜನ ನಲ್ಲ ಮಿಸ್ ಆತೀರಿ ಆಗಲಿ ನಾನು ಕತ್ತಲೆಗೆ ಬರೋರಿಲ್ಲ ಕತ್ತಲೆಗೆ ತೊಯ್ಕೋದೆ ಲಾಗೋರಿ ಎಲ್ಲ ದೊಂಬುದು ಜನಕ್ಕೆ ಏ ಮಾಮಗ ರೆಸ್ಪೆಕ್ಟ್ ಮುಖ್ಯ ಮೊದಲು ಓ ಅಲ್ಲಿ ಕಣ್ಣು ಬಿಳೇರ ಜಗ್ಲಿ ಮಾಮಗ ರೆಸ್ಪೆಕ್ಟ್ ಮುಖ್ಯ ಫಸ್ಟ್ ರೆಸ್ಪೆಕ್ಟ್ ಹೊಡೆಂಗೆ ಮಾಂತ ಇತ್ತೆ ದೊಂಬು ಮಂಡತಿತ್ತೆ ಇಂಡೋರ್ ಗೇಮ್ ಮಾಂತ ಫ್ರೀ ಫೈರ್ ಬಂದಿಲ್ಲೇರೆ ಬುಕ್ಕ ನಿಗ್ಲೆಗೆ ಈತ ಪೂರ ಜೋಕ್ಲೇನೆ ಒಂಜೆ ಇಲ್ಲಲ್ಲಿ ನಿಗ್ಲೆಗೆ ಮ್ಯಾನೇಜ್ ಮಾಡ್ಕೊಂಡ ನಿಗ್ಲೆಗೆ ಒಂಜಿ ಫಸ್ಟ್ ಎಕ್ಸ್ಟ್ರೀಮ್ ಲೆವೆಲ್ ಪೇಷನ್ಸ್ ಕೊಡು ಯಾಕಂಡ ಒರಿ ಅಣ್ಣ ಒಂಜೊಂಜಿ ಕತೆ ಯಾವ್ದು ಇಪ್ಪುಂಡು ಮೂಡಿಟ್ಟು ಅಂಚಿತ್ತೆ ಅಗ್ಲೇನಾತೆಗೆ ಬುಂಡು ಅಗ್ಲಂತೆ ಗೊಬ್ಬಂದಿಪ್ಪೇರು ಇತ್ತೆ ಎಂಕಲ ಕ್ಯಾರಮ್ ಗೊಬ್ಬಂದಿಲ್ಲ ಅಲ್ಲೊಂತೆ 2 ಜನ ಫ್ರೀ ಫೈರ್ ಗೊಬ್ಬಂದಿಲ್ಲೇರು ಅಲ್ಲೊರ್ತಿ ಮನ್ಪಂದೆ ಕೊಲ್ಲೊಂತಲ್ಲ ಅಲ್ಲಿ ಒಯ್ಕಲ ಬರೋಂದಿಜ್ಜಲಿತ್ತೆ ಬೊಕ್ಕೊಂಜಿ 2 ಜನ ಉಳ್ಳಾಯಿ ಟಿವಿ ತೊಗೊಂದಿಲ್ಲೇರು ಮೊಬೈಲ್ ತೊಗೊಂದಿಲ್ಲೇರು ಅಂಚ ಇತ್ತೆ ದೊಂಬು ನಂಡದೆ ಎಂಕಲ ಉಳ್ಳಾಯಿ ಗೊಬ್ಬರ ಗೊಬ್ಬಂದಿಲ್ಲ ಇತ್ತೆ ಬಯ್ಯ ತೂಕ ಕ್ರಿಕೆಟ್ ಗೊಬ್ಬರುಂಡು ಲಗರಿ ಗೊಬ್ಬರುಂಡು ಆತೆ ರಡ್ಡೆ ಆತೆ ಓಕೆ ಓಕೆ ಸರಿ ಸರಿ ಗಾಯ್ಸ್ ಇತ್ತೆ ಎಂಕಲ ಬಯ್ಯದ ಪೊರ್ತು ಅಂಚಿತ್ತೆ ಕ್ರಿಕೆಟ್ ಗೊಬ್ಬರ ಬರ್ತದ ಇತ್ತೆ ಫಸ್ಟ್ ಬಾಲ್ ಬಾಡೊಂದಿಲ್ಲ ಆದಿ ಏರು ಮಾರೆ ಸೈಡ್ ಗಾಯ್ಸ್ ನಿಗ್ಲಕ್ಕೆ ಮುಲ್ಪೇನು ಫಸ್ಟ್ ರೂಲ್ಸ್ ಬಂದೊಂಡ್ಪೆ ಮುಲ್ಪ ಸ್ಕೋರ್ ಮಲ್ಪೇರ ಭಯಂಕರ ಈಸಿ ಈ ಕಟ್ಟೆ ಇಕ್ಕನ 4 ಆಯ್ತು ಮಿತ್ತು ಬೋಂಡ 6 ಅವ್ರು 2 ರೂಲ್ಸ್ ಆಯ್ತು ಬೊಕ್ಕ ರೂಲ್ಸ್ ಗೊಬ್ಬಂತ ಪೋಯ್ಲೆಕ್ಕನೆ ಯಾವಂದಿಪ್ಪುಂಡು ಇತ್ತೆ ಎಂಕಲ್ನ ರೂಲ್ಸ್ ಆದ ಬರೋಂಡ ಔಟ್ ಎಂಚೆ ಬುರ ನನ್ಪೆ ವಿಕೆಟ್ ಇಕ್ಕಂಡ ಔಟು ಬೊಕ್ಕ ಕ್ಯಾಚ್ ಬತ್ತಂಡ ಔಟು ಬೊಕ್ಕ ದೆನ್ನೆಡ್ತು ಬರೆಡ್ತು ಮಿತ್ತು ಬೋಂಡ ಔಟು ಬೊಕ್ಕ ದೆನ್ನೆಡ್ತು ಅಂಚಿಗೆ ಡೈರೆಕ್ಟ್ ಬೋಂಡ ಔಟು ಬೊಕ್ಕ ಈ ಇಲ್ಲದ ಮಿತ್ತಿಗೆ ಬೋಂಡ ಔಟು ಬುಕ್ಕ ಒಬ್ಬರುಂಡಿ ಔಟು ಸೀಟ್ ಟಿಕೊಂಡ್ ಔಟ್ ಬುಕ್ಕ ಪಿರೋ ಬೋಂಡ ಔಟ್ ಅವು ಪಂಡೆ ಈ ತೆಂಕಲ್ನ ರೂಲ್ಸ್ ಸೊ ಈ ತೆಂಕಲ ಗೊಬ್ಬರ ಶುರು ಮಾಡ್ತದ ಜವನೇರು ಪೂರ ಒಳ್ಳೆರೆ ಕರ್ದಿ ಗೊಬ್ಬಗ ಹಣ್ಣೊಂದು ಒಳ್ಳೆರೆ ಅನುಪನ್ನ ಔಟಾರೆ ಎಂಕ ಖುಷಿ ಅಂಡ್ ಔಟಾಯೆ ಖುಷಿ ಅಂಡ್ ಏತನ ಬಲಿ ಆ ದಿನ ಬ್ಯಾಟಿಂಗ್ ಗಾಯ್ಸ್ ಎಂಕಲ ಬ್ಯಾಟಿಂಗ್ ಅಂತದಲ್ಲ ಎಂಕ ಖುಷಿ ಅಂದುಂಡು ಯಬೆ 360 ಯಾಬ್ಬಾ ಔಟ್ 15 ఇందమ్మే పొన్నులే కానుపునా మరి మోర్ అయిపోలా మరి ఇదైతే పొన్నులే కానుపునా ఈ ఆనత మరి ఫస్ట్ ద గణపతికి गाइस हाईएस्ट गाइस हाईएस्ट स्कोर 13 रन इते तूले रड्डे बाल डोंगिप्पे मुगलेने वीडियो ಆಫ್ ಮಾಡಿದ್ದೆ ಅಡಿಯಾ ಟ್ರ್ಯಾಕ್ ಬದಲು భలే నెట్ రికార్డ్ ఉంది ఇంకా ట్రాల్ పోర్చింది నెట్ రికార్డ్ ఏం దూరం శిశు ఫస్ట్ ద ట్రయల్ ఫస్ట్ ద ట్రయల్ ఉంది ట్రయల్
ಅಸಿತೆ ಕ್ರಿಕೆಟ್ ಬರೋ ಗೊಬ್ಬದಾತಂಡು ಅನ್ಸೈತೆ ಎಂಕಲ ಮಾಂತ ಟ್ರೀ ಹೌಸ್ಗೆ ಹೋಗಂತಿಲ್ಲ ಏನು ಪೋಯಿ ನಲ್ಲುಪುರ ಎಂಕೊಂದಿಲ್ಲ ಲೇಡೀಸ್ ಬಸ್ ರೀತಿ ಪಕ್ಕವಲ್ಲಿ ರೋಟಿ ಟೈಮ್ ಬರ್ತಿದ್ಯಾ ಗಾಡಿ ಸ್ಲಿಪ್ ಬಯ್ಯಾಣ ನಿಜಾದ ಬಯ್ಯಾನಾಗ ಬರಡು ಕೋಡೆಂಕಲ ಬತ್ತಿತ್ತ ಅಂತೆ ಮಧ್ಯಾಹ್ನದ ಹೊರತಗ ಬಯ್ಯಾನಾಗ ಬತ್ತನಾಡು ಎಡ್ಡ ಗಾಳಿ ಬೀಜುಂಡು ಇತ್ತೆ ಟ್ರೀ ಹೌಸ್ ಹೋಯ್ ಬೆನಿಗಿಲಿಗೆ ಗಾಯ್ಸ್ ಫೈನಲಿ ರೀಚ್ ಆದ ಎಂಕಲ ಒಂದು ಎಂಕಲ್ನ ಕೈಲಾಸ 2019 ಮಂತ್ನ ಟ್ರೀ ಹೌಸ್ ಒಂದು ಇತ್ತೆ ಇವರೇ ಬರ್ತಂದುಲ್ಲಿರೆ ಈಡೆಗೆ ಬತ್ತಿನ ದಾಯ್ತ ಎಂಜಾಯ್ಮೆಂಟ್ ಅಂಡ ಒಂಜಿ ಸನ್ಸೆಟ್ ತೋಜುನು ಬರ್ತು ಬೆಸ್ಟ್ ಇತ್ತಂತೆ ನೆತ್ತಿದುಂಡು ಒಂತೆ ಬರ್ತಾನಾಗ ಸನ್ಸೆಟ್ ಇಪ್ಪುಡು ಬೊಕ್ಕೊಂಜಿ ಎಡ್ಡ ಗಾಳಿ ಬರ್ಪುಂಡು ಈಡೆಗೆ ಸ್ವಲ್ಪ ಒಂದು ಹೊಸ ಜಾಯ್ನಿ ಪ್ರಜ್ವಲ್ ಇತ್ತೆ ಸೇರ್ತಿ ಯಬ್ಬೋ ಹೌದು ಸರಾ ಹಾಂ ಟಿಕ್ಕ ಪೆರೆಗಳುಂಡು ಸ್ಪಾಟ್ ನಿಗ್ಲಿ ಆಲೇನು ಕಾಯ್ಪು ಆಲೇನು ಅಜ್ಜಿಲ್ಲದ ಬೆಸ್ಟ್ ಎಕ್ಸ್ಪೀರಿಯನ್ಸ್ ಆಗುಂಡು ಇದನ್ನಿತ್ತೆ ಯೂಟ್ಯೂಬ್ ಪಾಟೇನಂಡ ನಾನು ಎಲ್ಲ ಜಾಗಲು ಮಲ್ಲಾಯನ ತೂಕ ತೂಣಾಗಲ್ಲ ಒಂದೊಂದು ಜಾಗಲಿಗೆ ಮೆಮೊರಿ ರೀಕಾಲ್ ಆರಿಪುಂಡು నెట్టొంజి 10-16 జనకల చెప్పాలి ఇంకో ఆత మళ్ళీ జాగండు సొంట ఒలిపించిన సొంట కట్టిండు ಗಾಯ್ಸ್ ನಿಗ್ಲೋಳು ದೇವರಮನೆ ಟೂಲ್ಲರ್ ಒಂದು ನೆಂತು ನಡ್ಸಿ ಒಂದು ಎಂಕಲ್ನ ಗುಡ್ಡೆದ ಟಾಪೆಸ್ಟ್ ಪ್ಲೇಸ್ ಒಂದು ಎಂಕಲ್ನ ವ್ಯೂ ಪಾಯಿಂಟ್ ಬಯ್ಯದ ಏಪಲ್ದ ಗಾಳಿ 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 ತಂಪು ಗಾಳಿ ಅಮ್ಮ ತುಂಡ ಪೋಲಿ ಗುರು ಗಾಯ್ಸ್ ಎಂಕಲ ಟ್ರೀ ಹೌಸ್ ಬರ್ತಕಲು ಅಂತ ತಗ ಮಾತ ಕುಲೋನ್ಲೇರ ಓ ತುಂಡಾಬ್ಜಿ ಆ ಗಾಳಿ ಅರ್ಪುಂಡು ಎಡ್ಡೆ ಅಂತ ಕುಲೋನ್ಲಂತೆ ನೆಮ್ಮದಿ ಈ ಕಡೆ ನೆಮ್ಮದಿ ನೆಮ್ಮದಿ ಗಾಯ್ಸ್ ಇತ್ತೆ ಎಂಕಲ ಮಾತ ಟ್ರೀ ಹೌಸ್ ಬತ್ತು ಕುಲೋ ಅಂತ ಇತ್ತೆ ಒಂತೆ ಬರ್ತನಕ ಸನ್ಸೆಟ್ ತೋರಿಕೊಂಡು ಅಂಚನಿತ್ತೆ ಎಡ್ಡೆ ಗಾಳಿ ಬರೋದು ತಂಪಾಯಿ ನಾವು ಮೂಳು ಮಾಂತಿರ್ಲ ಬತ್ತು ಕುಲೋ ಅಂತೀರು ಒಂಜಿ ಲೆಕ್ಕಂಪ್ಲಿ ಎತ್ತಲೇರಂದು 10 ಜನ ಅಲ್ಲ ಮೂಳು ಇತ್ತೆ ಒಂತೆ ಬರ್ತು ಮೂಳು ಕುಲ್ಲುತ್ತು ಬುಕ್ ಒಂಜಿ ಸನ್ಸೆಟ್ ತೂತು ಬುಕ್ ವಾಪಸ್ ಇಲ್ಲಾಗ ಬೋರುಂಡು ಅದಾತ ಇಲ್ಲ ಬೋರುಂಡು ಅದ ಮಾತ ಮೂಲು ಜಪ್ಪುನಾಗ್ಲ ಜಲ್ಪುಣತ್ತು ಜಪ್ಪುಣವು ಜಲ್ಪುಣ ಆಯ್ತಾ ಹಾಂ ಜಪ್ಪುಣ ಇರ ನಾನು ಎಲ್ಲ ಅಂಜುವಲ್ಲ ಆತ ಎಂಕಲ ಗಟ್ಟಿ ಮಾತಿ ಪದೇನೆ ಹಾಂ ಬುಕ್ಕ ಜಲ್ಪುಲಿ ಗಾಯ್ಸ್ ಬುಕ್ ಒಂಜಿ ಪನ್ನಡ ನನಗೆ ಒಂತೆ ನೆಮ್ಮದಿ ಮುಖ್ಯ ಇಂಕ ನೆಮ್ಮದಿ ಬೋಡು ಮಾಡಂಗೊಳು ಗೊತ್ತಿಲ್ಲ ನೆಮ್ಮದಿ ಜಿಂದಂಡ ಬುಕ್ಕ ಓಲ್ಡ್ ನೆಮ್ಮದಿಕ್ಕು ಗಾಯ್ಸ್ ಬುಕ್ಕೊಂಜಿ ಪನ್ನಡ ಚೀಪೆಸ್ಟ್ ವೇಟ್ ಲಕ್ಸೂರಿಯಸ್ ಲೈಫ್ನು ಎಕ್ಸ್ಪೀರಿಯನ್ಸ್ ಮಾಡ್ಪುಣ ಒಂದು ಒಂಜಿ ಅಜ್ಜಿಲಡೆಗೆ ಬತ್ತಿನ ಮಾಂತ ಕಸಿನ್ಸ್ ಬೊಲ್ಲಿ ಅಡಿಕೆ ನೋಟಾಗ ಒಂಜಿ ಎಂಜಾಯ್ ಮಾಡ್ಪುಣ ಸೊ ಐತೆ ರಡ್ಡ ದಿನ ಇತ್ತೀರಿ ನಾನು ಇಂತ ಎಲ್ಲ ಅಂಜಿ ಬರ ಪೋಪೇರು ಮಕ್ಕಳು ಪೋನಾಗ ಬೊಕ್ಕ ಬೋರ್ ಹಾಕೊಂಡು ಒರಿಯೇ ಅದೇ ಮೊಗುಲು ಪಾಟಾರಿ ಇಲ್ಲು 4 ಜನ ಒಟ್ಟಿಗೆ ಮೊಗಳಿತ್ತನೇ ಯಾರು ಎಂಕ್ ದೂರಲ್ಲಿ ಜಿತ್ತೆ ಮಾಂತೆಲ್ಲ ಮೂಲು ಟಿಕ್ಕ ಕಾಯಿ ಪರಗ ಕೊಲ್ಲುತ್ತೇರೆ ಟಿಕ್ಕ ಕಾಯಿ ಪರಗ ಟಿಕ್ಕ ಬರೋಡಾತಿ ಈ ಮನಿ ಪಂತ ಕುಲ್ಯ ಗಾಯ್ಸಿತ್ತೆ ಸನ್ಸೆಟ್ ಆವೊಂದುಂಡು ಎಂಕಲ ಮಾಂತ ಇತ್ತೆ ಮೂಲು ಒಂಜಿ ಮರಟ್ಟು ಕುಲ್ಲುನ ಒಂಜಿ ಸೆಟಪ್ ಮಾತ್ರ ಆಯ್ತು ಇತ್ತೆ ಮಾತ ಕುಲು ಅಂತ ಕುದಿಕೇರಿ ಇವೆತ್ತಡಿ ಇನ್ನೇ ಮೂಳು ಕುದಿಕೇರಿ ಲಾಗ್ ಅನ್ಬಿಡ ಇತ್ತೆ ಟ್ರೀ ಹೌಸ್ ಇರ್ತು ಎಂಕಲ ಮಾತ ಬರೋಂತಲ್ಲ ಇತ್ತೆ ಇಲ್ಲಡೆ ಕಾಲ್ ಬರ್ತೇನೆ ಅಂತ ಮುಗಲ್ಲ ಬಾಡ್ತಾನೆ ತೋಲಿ ಏ ಬಲೆ ಡಿಗ್ಲೆಂಚಿನ ಪೆಟ್ಟು ಪೆಟ್ಟು ಆಟ ನೋಡಿ ಜನ ಮಜಾ ಆಗ್ತದೆ ಆಕ್ಸಿಡೆಂಟ್ ಆಗ್ತದೆ ಗಾಯ್ಸಿತ್ತೆ ಮೀತು ಪೂರ ಆಗ್ತದೆ ಇತ್ತೆ ಬುಕ್ಕ ಮನಸ್ಸದ ಬರ್ತಾರ ಆಗ್ತದೆ ಅಂಚಿತ್ತೆ ಎಮ್ಗಳು ಕಬಾಬ್ ಆಗದಲ್ಲೇ ಚಟಾಪಟ ಒಂದು ಚಟ್ನಿಗಳು ತಿಂದರ್ ಬಂಡ ಒನ್ ಮೋರ್ ನೋಡು ಇತ್ತೊಂದು ಕಬಾಬ್ ಮೂಲು ರೆಡಿ ಆವೊಂದುಂಡು ಬೊಕ್ಕ ಬಾಕಿದ ಐಟಮ್ ಪೂರ ದಾದ ಪೂರ ಗಮ್ಮತ್ತುಂಡು ಮನ್ಪೆ ತೋಲಿ ಮೂಳಿತ್ತೆ ಪಂಜಿಗೆ ಪುಂಡಿ ರೆಡಿ ಆತಂಡು ಪಂಜಿಗೆ ಬೆಸ್ಟ್ ಕಾಂಬಿನೇಷನ್ ದಾದಂಡ ಪುಂಡಿ ಮಾತ್ರ ಬೊಕ್ಕ ಮೂಲು
ಕೋರ್ತ ಕಚ್ಬೇಕು ಇಡ್ಲಿ ರೆಡಿ ಅದನ್ನು ಇತ್ತು ಇಡ್ಲಿ ಲಕ್ಕೌಡಾತೆ ವೆಲ್ಕಮ್ ಡ್ರಿಂಕ್ಗೆ ರಾಗಿ ಮಾಲ್ಟ್ ಗಾಯ್ಸ್ ವನಸ್ತೊಟ್ಟಿಗೂ ಬೀನ್ಸ್ದ ಪಲ್ಯ ಚಿಕನ್ ಸುಕ್ಕ ಪಂಜಿದ ಕಜ್ಬು ಕೋರಿ ಸಾರು ಬೊಗ ವನಸು ಗಾಯ್ಸಿತ್ತೆ ಬಿನ್ನೇರು ಪೂರ ಬತ್ತಿದ್ದೇವೆ ಮಾಮು ಬಾವೆ ಅಣ್ಣೆ ಬೊಕ್ಕ ಅತ್ತಿಗೆ ಮಾಮಿ ಬೊಕ್ಕ ಪಿದೈ ಪೂರ ಗೊಬ್ಬ ಒಂದುಂಟು ಒಂದು ಆಕ್ಚುಲ್ ಕ್ರೌಡ್ ಬಂಡ ಅಜ್ಜಿಲಲ್ಲಿ ಅತ್ತಿಗೆ ಅಲ್ಲೊಂದು ಬಾವಿ ನವೀನ್ ಬಾವಿ ಎಂಕಲ್ ಎಲ್ಲಿಯ ಪುನಗ ಎಂಕಲ ಉಂಬೇರ್ ನಿಲ್ಲಡೆ ಬಂದಿದ್ದ ಗೊಬ್ಬ ಅಂತು ಇತ್ತೆ ನವೀನ್ ಬಾವಿ ಎಂಕಲ್ ನಿಲ್ಲಡೆ ಹತ್ತಿದ್ದಾರೆ ಗೊಬ್ಬರಗೆ ಪ್ರದೀಪ್ ಅಣ್ಣೆ ವಿಸ್ಮಿತ್ ಅಕ್ಕ ಬೊಕ್ಕ ಹೋಶಿತ್ ಮೊಗಲ್ ರಾಜ್ಯನ ತುಂಬೆ ಬರೋಡಿತ್ತು ಬಟ್ ಮುರಾಣಿಯ ಬತ್ತಿದ್ದೀರಿ ಅಂಚೆ ಎಂಕಲ್ನ ಎಂಟರ್ಟೈನ್ಮೆಂಟ್ ಫುಲ್ ಮಿಸ್ ಮಾಡ್ತಿದ್ದೀರಿ ಅಂಚೆ ಇತ್ತೆ ಗೊಬ್ಬ ಬಂದಿಲ್ಲೇರಿ ಇನ್ನೇ ಮೂಲ್ತಿಲೆ ಓ ಇಶಾನ್ವಿ ಓ ಇಶಾನ್ ಇನ್ನೇ ಮೂಲ್ತಿಲೆ ಇನ್ನೇ ಮೂಲು ಇರ್ಗೋಪು ಜರ ಆಯ್ ಬನ್ಲೆ ಮಾಮ ಗಾಯ್ ಬನ್ಲೆ ಆಯ್ ಓಲು ತುಗ ಏದಾನೆ ಗಂಟೆ ಏದಾನೆ ಗಂಟೆ ಇರತ್ತಿದ್ದೀರಿಗೆ ಗಂಟೆ ಇರತ್ತಿಜ ಆಕ್ಚುಯಲ್ ಗೇಮ್ ಪ್ಲೇ ಮುಲ್ಪ ಒಂದುಂಟು ಮಾತ ಫ್ರೀ ಫೈರ್ ಗೊಬ್ಬ ಬಂದಿಲ್ಲ ನನ್ನ ಮನಸ್ತ ಬರ್ತು ತಂಡಲ್ ಹಾಕೊಳ್ಳಿ ಆಯ್ತು ತೆಂಕಲ್ಲ ಮಾಂತ ಒಣಸ್ವಾಲ್ ತೊಂದಿಲ್ಲ ಜೋಕುಲು ಪೂರ ಮೂಳ್ಕೊಳ್ಳುತ್ತೀರಿ ಹಾಲ್ಟ್ ಹಾಯ್ ಬೊಕ್ಕ ಎಣ್ಣ ಸ್ಕ್ವಾಡ್ ಮೂಳ್ಕೊಳ್ಳುತ್ತೆ ನಂಜಿ ರೂಮುಟು ದಾಯ್ತಾ ಬೋಡು ಕಬಾಬ್ ಇಜ್ಜಿ ಹೌದಾಯ್ತು ಐದು ತಿನ್ನು ತುಂಬು ಮಲ್ಲಾಗಲು ಬರೋ ಇನ್ಸೈಡ್ మనత్తని అత్తిగ నగలు జోకులు పూరా ఒక ఇళ్ళకి పోయారు నిగిలకి ఈ వీడియో ఇష్ట అండ లైక్ మల్పులే షేర్ మల్పులే అంచనెన్న మామున అకౌంట్ను ఫాలో మల్పులే జించాక్ జిగ్ జిగ్ చాక్ ಸಾಗರ್ ಚೀ ಅದೆತ್ತೆ ಖುಷಿಯಾನ್ ಒಂದು ಡಬಲ್ ಆಮ್ಲೆಟ್ ಮೈತ್ ಲೆಗೊಂಡು ಬೆಡ್ರೂಮ್ ಕೈ ಬರ್ತಿರುತ್ತೆ ಆ ರಿಸ್ಕ್ ದೇತನ ತುಳ್ಳಿ ಆನ ರಿಸ್ಕ್ ಕೊಂಚ ಲೈಕ್ ಕೊರ್ಲೆ పెద్ద ಆಯ್ತಮ್ಮ ಅನ್ಪರ್ ಮಾರೆ ಎದಿಪ್ಲೆ ನಮ್ಮ ಬೇರೆ ನನ್ನ ರಾಣಿ ಬತ್ತಿರುಂಡು ರಾಣಿ ಬೆಡ್ರೂಮ್ ತುಳ್ಳೆ పోతును ಅಂತೆ ಮಾರೆ